My dad is hard worker. ಎಂಚ ಕಲೆ ತೂಲೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತೆ ಪೇಂಟೆಗೆ ಹೋದ್ ಬರ್ತೀನಿ ದಾದ ಬಂಡೆನ ಗಾಡಿದ ಎಲ್ಲೆಲ್ಲಾರ ಮಲ್ ಪೆರಿತ್ತಂಡ ಐಕ್ ಅಂಚೆನೆ ಯಾನ್ ಗಾಡಿದೆ ತೊನ್ನೆಕ್ ನಿಕ್ಲು ಮಾತ ಮಸ್ತ್ ಇಂಕ್ ಎಡ್ಡೆ ಕಮೆಂಟ್ ಪಾಡ್ದಿತ್ತಾರೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ಮಸ್ತ್ ಜನ ಕಮೆಂಟ್ ಪಾಡ್ದಿತ್ತಾರೆ ಗಾಡಿಗೆ ಏತು ಕೊರಿಯರಂದ್ ಇತ್ತೆ ಮಾತೆಗ್ಲ ಜಾಸ್ತಿ ಆತಂಡ್ ರೇಟ್ ನಿಕ್ಲೆ ಗೊತ್ತುಂಡು. ಅಂಚೆನೆ ಗಾಡಿಗ್ಲ ಜಾಸ್ತಿ ಆತಂಡು ದುಮ್ಮೊಂಚೂರು ಕಮ್ಮಿ ತಿಕ್ಕೊಂತುಂಡು. ಎಂಕಲ್ ದೆತ್ತಿನ ಡಿಯೋಗು 95K ಅಂಡ್ ಫುಲ್ ಐತೆ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಪೂರ ಸೇರ್ದು 95K ಅಂಡ್ ಅಂಚೆನೆ ಫುಲ್ ಲೈಸೆನ್ಸ್ ಸರ್ವಿಸ್ ಪೂರ ಸೇರ್ದ ಅನಗ 1 lakh ಪೂರ ಟೋಟಲ್ ಅನಗ ಮಸ್ತ್ ಜನ ಕಮೆಂಟ್ ಪಾಡ್ದಿತ್ತಾರತ ಐ ಕ್ಯಾಂಪ್ ಪನ್ನಿ ಕೆಲವೆರೆಗೊಂಜಿ ಏತಂದು ಕ್ಯೂರಿಯಾಸಿಟಿ ಇಪ್ಪುಂಡತ. ಅಂಚೆನೆ ಅಂಕ ಕಜಿಪುಗಿನಿ ಮೀನ್ ಕಣದೆ ಐನು ಕ್ಲೀನ್ ಮಲ್ಪೊಡಿತ್ತೆ ಅಮ್ಮ ಕ್ಲೀನ್ ಮಲ್ತು ಕೊರ್ಪೆ ಪಂಡೇರು ಇತ್ತೆ ಸಾಮಾನ್ ಪೂರ ಜಾಸ್ತಿ ಆತನದ ರೇಟ್ ಬೊಲ್ಲ ಬತ್ತದ ಆದಿಪ್ಪೊಡು. ಯಾನ್ ಈತ್ ಸಾಮಾನ್ ಕಣದೆ ನೆಟ್ರಾಟಿ ಖಾಲಿ ಆದ್ಲಾತು ಕೊನತಿ ಪೇಟಿಗೆ ಖಾಲಿ ಇಂದು ಯಾನ್ ಜಾಸ್ತಿ ತಿನ್ಪುನಿ ತಿಂಡಿ ತಿನ್ನರ ಬಲ್ಲಿ ಪನ್ಪೇರು ಜಾಸ್ತಿ ಯಾನ್ ಜಾಸ್ತಿ ತಿಂಡಿ ತಿನ್ಪೆ ಅಂದ ಅಪ್ಪ ಅಂಡ ತಿಂಡಿ ಬೋರ್ಡ್ ಅಪ್ನೆ ಕೇಪಲ ಇಂದು ವಾವ್ ಇಂದು ದಾದಕ್ಕೆ ಡೆಕೋರೇಷನ್ ಪೂರ ಮಲ್ದೇರು ಸೋಕ್ ದೆಕ್ಕೊಡು ಒಂದು ಇಂಚಿನಪ್ಪ ನಿಕ್ಕೆ ಇಂಚಿನ ಇಂಜೆಕ್ಷನ್ ಮೀನು ಕೊಡ್ತೀರಾ. ಎಂಕ್ ಇಷ್ಟ ಆಪಲ್ ಸ್ಮಾಲ್ ಆಪಲ್ ಎಂಕ್ ಮಸ್ತ್ ಇಷ್ಟ. ಟೊಮೆಟೊ ನೆಕ್ ರೇಟ್ 1 kg 120 ಆದಿಪ್ಪೊಡು ಯಾನ್ ಅರ್ಧ ಕನದೀನಿ 1/4 kg ಟೊಮೆಟೊ ಕನತಿತ್ತೆ ರಡ್ ಮೀನ್ ಸಾರ್ಗ್ ದೆತ್ತಿದಿತ್ತೆ ಅಂಚನೆ ಎಂಕ್ಲ ಒಂತೊಂತೇನು ಕನಪುನಿ ದಯಪಂಡ ಹಾಳಾಪುಂಡು ಇಜಿನ ಟೊಮೆಟೊ ಕನತ್ತುಂಡ ಅವಳ ಪರಂದತ್ತ ಅವರ ಕುರಿ ಉಂಡು ಹಾಳಾಪುಂಡು ಫ್ರಿಡ್ಜ್ ದೀಪ ಕಾಯಿ ಕನತ್ತುಂಡೆಡ್ಡೆ ಯಾನ್ ಆತೆ ಕನದೀನಿ ಐ ಬೊಕ್ಕ ಇಂದು ನೀರುಳ್ಳಿ ಏತಿತ್ತನಲ್ಲ ಮುಗ್ಗಿಂಡು ಕಜಿಪುಕ್ ಪೂರ ಬೋಡಾಪ್ನತ ಅಂಡಲ ಹಾಳಾಯರ ಬಲ್ಲಿ ಅತ ಐಕ ಅರ್ಧ kg ಕನದೀನಿ ನೆಕ್ 30 kg ಬೊಕ ಹಿಂಗೆ ಮುಜ್ಜಾನೆ ಪುನತ ಯಾವುಂಡು. ಗೈಸ್ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆರೆದು ನಿಕ್ಲೆಂಡಕ್ಕೆ ಏನೊಂದಿತ್ತಾರೆ ಈರ್ನ ಸ್ಕಿನ್ ಕ್ಲಿಯರ್ ಆದುಂಡು ಅಂಚನೆ ಈರ್ನ ಸ್ಕಿನ್ ರೂಟೀನ್ ತೂಪಲೆ ಎನ್ನ ಸ್ಕಿನ್ ಇಡು ಒವ್ವೇ ರೀತಿದ ಡಾರ್ಕ್ ಸ್ಪಾಟ್ಸ್ ಪಿಂಪಲ್ ಮಾರ್ಕ್ಸ್ ಅಂಚನೆ ಒವ್ವೇ ರೀತಿದ ಕಲೆ ಇಜ್ಜಿರ್ ನಿಕ್ಲು ಪನ್ಪಾರ ಅವು ಎಂಚ ಪಂಡ ಎಂಕ್ ಪಿಂಪಲ್ ಬೂರ್ಜಿಂದತ್ತು ಎಂಕ್ಲ ಪಿಂಪಲ್ ಬೂರ್ ಒಂದಿತ್ತುಂಡು ಐಬೊಕ ಐತ ಕಲೆ ಅಂಚನೆ ಒರಿಯೊಂದಿತ್ತುಂಡು ಎನ್ನ ಮೋನೆಡ್ಲ ಕೆಲವು ಪಿಂಪಲ್ ಮಾರ್ಕ್ಸ್ ಇತ್ತುಂಡು ಅಂಚನೆ ಇತ್ತೆ ಸಾಧಾರಣ ಕಮ್ಮಿ ಒಂದು ಬೈದನೆ ಎನ್ನ ಪಿಂಪಲ್ ಮಾರ್ಕ್ಸ್ ಮಸ್ತ್ ಇತ್ತುಂಡು ಪಿಂಪಲ್ ಮಾರ್ಕ್ಸ್ ಸಾಧಾರಣ 1 month ಆಂಡ್ ಕ್ಯೂರ್ಸ್ಕಿನ್ ದಕ್ಲ ಪ್ರಾಡಕ್ಟ್ ಯೂಸ್ ಮಲ್ಪೆರೆ ಸ್ಟಾರ್ಟ್ ಮಲ್ತದ ನಿಕ್ಲೆಂಡ ಪನ್ಪರೆ ಪಲ ಓವಂಡಲ ಪ್ರಾಡಕ್ಟ್ ಯೂಸ್ ಮಲ್ತೆ ಎಂಕ್ಲೆಗ್ ಪಲ್ನೆ ರಿಸಲ್ಟ್ ಎಂಚ ಬತ್ತನಂದು ಇತ್ತೆ ಅನೆ ಕ್ಯೂರ್ಸ್ಕಿನ್ ದಕ್ಲ ಪ್ರಾಡಕ್ಟ್ ಯೂಸ್ ಮಂತೊಂದುಲ್ಲೆ ಇತ್ತೆ ಎಂಕ್ ರಿಸಲ್ಟ್ ಎಂಚ ಬತ್ತಂಡು ಎಂಕ್ ಎಂಚ ಅಂಡ್ ಪಂದಿ ಅನ್ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಹೊರ ನಿಕ್ಲೆ ಕ್ಯೂರ್ಸ್ಕಿನ್ ದ ಬಗ್ಗೆ ಪಂದಿತ್ತೆ ಯಾನ್ ಪಿರದಾಯಿ ರಿವ್ಯೂ ಕೊರೊಂದುಲ್ಲೆ ಪಂಡ ಕೆಲವು ಹೊಸ ವ್ಯೂವರ್ಸ್ ನಾಕ್ಲೆ ಪೂರ ಬತ್ತಿಪ್ಪೇರು ಅಕ್ಲೆಗ್ಲ ಇಂದು ಯೂಸ್ ಆವಡ್ ಪಂದ್ ಯಾನ್ ಪಿರೋರ ನಿಕ್ಲೆ ಪನೊಂದುಲ್ಲೆ ಅಂಚನೆ ಇಂಕ್ ರಿಸಲ್ಟ್ ಎಂಚ ಬತ್ತನ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಅಂಚನೆ ಕೆಲವು ಜನ ಯೂಸ್ ಮಲ್ತಿದ್ದೇರು ಗೆಡ್ಡೆ ರಿಸಲ್ಟ್ ಉಂಡು ಎಂಕ್ ಮೆಸೇಜ್ ಮಲ್ತಿತ್ತೇರು ಅಂಚನೆ ನಮ್ಮ ಸ್ಕಿನ್ ಡಾರ್ಕ್ ಸ್ಪಾಟ್ಸ್ ಪಿಂಪಲ್ ಮಾರ್ಕ್ಸ್ ಐಬೊಕ ಪಿಗ್ಮೆಂಟೇಶನ್ ಒವೇ ರೀತಿದ ಸ್ಕಿನ್ ಪ್ರಾಬ್ಲಮ್ ಇತ್ತುಂಡಲ ಆನ್ಲೈನ್ ಟ್ರೀಟ್ಮೆಂಟ್ ದೆತೊನ್ನಿ ಸಾಮಾನ್ಯವಾದ ಪಿದೈಪೋದು ಟ್ರೀಟ್ಮೆಂಟ್ ದೆತೊಂಡ್ರೆ ಆಪ್ ಉಜ್ಜಿ ವರವರ ಈ ರೀತಿಯ ಸ್ಕಿನ್ ಪ್ರಾಬ್ಲಮ್ ಐವಕ ಹೇರ್ ಬಾಡಿ ಒವೇ ರೀತಿಯ ಪ್ರಾಬ್ಲಮ್ ಇತ್ತುಂಡಲ ನಿಖಿಲ್ ಆನ್ಲೈನ್ ಟ್ರೀಟ್ಮೆಂಟ್ ದೆತೊನ್ ನಿಂದು ಪಂದಿತ್ತೆ ಕೆಲವು ಸುಮಾರು ಜನ ಹೊಸ ವ್ಯೂವರ್ಸ್ ಬತ್ತಿಪ್ಪೇರು ಬೊಕಯಾನ್ ಟ್ರೀಟ್ಮೆಂಟ್ ದೆತೊನ ಸ್ಟಾರ್ಟ್ ಮಾಡ್ತದ 1 month ಆಂಡತ ಎಂಕ್ 1 month ರಿಸಲ್ಟ್ ಎಂಚ ಬತ್ತಂಡು ಬಂದು ನಿಖಿಲ್ ನೊಟ್ಟಿಗೆ ಶೇರ್ ಮಾಡ್ತೊಂದುಲ್ಲೆ ಯಾನ್ ಯೂಸ್ ಮಲ್ಪೆರೆ ಸ್ಟಾರ್ಟ್ ಮಾಡ್ತಿ ಬೊಕ್ಕ ಎನ್ನ ಮೋನಡಿತ್ತನ ಕೆಲವು ಕಲೆ ಪೂರ ಮಸ್ತ್ ಕಮ್ಮಿ ಆತಂಡು ನಿಖಿಲ್ ತೂಲಿ ಮಸ್ತ್ ಕಲೆ ಪೂರ ಇತ್ತಂಡು ಅಂಚನೆ ಯೂಸ್ ಮಲ್ಪೆರೆ ಸ್ಟಾರ್ಟ್ ಮಾಡ್ತಿ ಬೊಕ್ಕ ಮಸ್ತ್ ಕಮ್ಮಿ ಆತಂಡು ಯಾನ್ ಫೇಸ್ ಗಿತ್ತದ ಅಲ್ಲ ಅಪ್ಲೈ ಮಲ್ದಿಜಿ ಮೇಕಪ್ ನ ಮಂದಿಜಿ ಅಂಚನೆ ನಿಕ್ಲೆ ತೂಪ ಒಂದುಲ್ಲೆ ಮಸ್ತ್ ಎಡ್ಡುಂಡು ಈ ಪ್ರಾಡಕ್ಟ್ ಯಾನ್ ನಿಕ್ಲೆಗ್ ರೆಕಮೆಂಡ್ ಮನ್ಪೆ ಹಾನೆಸ್ಟ್ ರಿವ್ಯೂ ಉಂದ್ಲ ಪನೊಲಿ ಆರಾಮಾದ ನಿಕ್ಲು ಬೈ ಮನ್ಪೊಲಿ ಕ್ಯೂರ್ಸ್ಕಿನ್ ಪ್ರಾಡಕ್ಟ್ ಯೂಸ್ ಮಲ್ಪೆರೆ ದುಂಬು ಎನ್ನ ಸ್ಕಿನ್ ಎಂಚ ಎತ್ತಂಡು ಐಬೊಕ ಇತ್ತೆ ಎಂಚ ಆತಂಡ್ ಪಂದ್ ನಿಕ್ಲೆಗ್ ಯಾನ್ ಸೈಡ್ ಪಾಡ್ವೆ ತೂಲೆ ನೆಡ್ದುಂಬು ವಿಡಿಯೋ ಮಾಡ್ತಿತ್ತ ಆ ವಿಡಿಯೋ ಎನ್ನ ಸ್ಕಿನ್ ಎಂಚ ಎತ್ತಂಡ್ ಪಂದ್ ನಿಕ್ಲೋರ ಚೆಕ್ ಮನ್ಪೊಲಿ
ಆಲ್ರೆಡಿ ಯಾನ್ ಯೂಸ್ ಮಾಡ್ತದೆ ಎನ್ನ ರಿಸಲ್ಟ್ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೊಂದುಲ್ಲ ಎಂಕ್ ಬೈದ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಇಂದು ನಿಕ್ಲೆ ಮುರನಿ ಲ್ಯಾಂಪ್ ಅಂದಿತ್ತೇನೆ ನೆಟ್ ಫೇಸ್ ವಾಶ್ ಐಬೊಕ ಸನ್ ಸ್ಕ್ರೀನ್ ಐಬೊಕ ಕಲೆ ಪಾರೆ ಇಂದು ಯಾನ್ ಯೂಸ್ ಮಾಡ್ತೀಜಿ ಇಂದು ಎಂಕ್ ಯೂಸ್ ಇಜ್ಜಿಂದು ಐಬೊಕ ಮಾತ ಯೂಸ್ ಮಾಡ್ತೊಂದುಲ್ಲ ನಿಕ್ಲ ಸ್ಕಿನ್ ಸೂಟ್ ಆಪ್ ನಂಚಿನ 4 ರೀತಿ ಕೊಡ್ತಿಪ್ಪೇರು ಪ್ರಾಡಕ್ಟ್ ಯಾನಿತೆ ಯೂಸ್ ಮಾಡ್ಪೇರೆ ಸ್ಟಾರ್ಟ್ ಮಾಡ್ತದ 1 ಮಂತ್ ಆಂಡತ ಇಂದು ನನಲ ಒಂಜಿ 2 ಮಂತ್ ಯೂಸ್ ಮನ್ಪೊಲಿ ನಿಕ್ಲೆಗ್ ಆನ್ಲೈನ್ ಡರ್ಮಲಾಜಿಸ್ಟ್ ಕನ್ಸಲ್ಟ್ ಮಾಡ್ತದ ಈ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಎಂಚ ಕನಪವನಿ ಪಂದ್ಯಾನ್ ನಿಕ್ಲೆ ಪನ್ಪೆ ಮುರಣಿ ಪಂತೆ ನಿಕ್ಲೆಗ್ ಇತ್ತೆ ನಿಕ್ಲೆಗ್ ಶಾರ್ಟ್ ಆದ್ ಪನ್ಪೆ ನಿಕ್ಲೆಗ್ಲ ಬೋರ್ಡ್ ಆರಾಮಾದ್ ತರ್ಪವಲಿ ಇಂದು ಮೇನ್ ಆದ್ ನಮ್ಮ ಸ್ಕಿನ್ ಕಪ್ಪು ಚುಕ್ಕೆ ಐಬೊಕ ಡಾರ್ಕ್ ಸ್ಪಾಟ್ಸ್ ಪಿಗ್ಮೆಂಟೇಶನ್ ಪಿಂಪಲ್ ಮಾರ್ಕ್ಸ್ ಇಂಚಿನ ಒವ್ವೇ ರೀತಿದ ಸ್ಕಿನ್ ಪ್ರಾಬ್ಲಮ್ ಇತ್ತುಂಡಲ ಸ್ಕಿನ್ ಸ್ಪೆಷಲಿಸ್ಟ್ ಪಂಡ ಡರ್ಮಲಾಜಿಸ್ಟ್ ಕಾಂಟ್ಯಾಕ್ಟ್ ಮಲ್ಪುನು ಯಾನ್ ಡಿಸ್ಕ್ರಿಪ್ಷನ್ ಕೊಡ್ತೀನಿ ಲಿಂಕ್ ನೊತ್ತದು ನಿಗಲ್ಬಹುದು ಕ್ಯೂರ್ ಸ್ಕಿನ್ ಆಪ್ ಡೌನ್ಲೋಡ್ ಮನ್ಪುಡು ನಿಗಲ್ ಕ್ಯೂರ್ ಸ್ಕಿನ್ ಆಪ್ ಡೌನ್ಲೋಡ್ ಮಾಡ್ತಿ ಬೊಕ್ಕ ಕ್ಯೂರ್ ಸ್ಕಿನ್ ಆಪ್ ಓಪನ್ ಮಾಡ್ತದ ಐಬೊಕ್ಕ ಅಲ್ಪ ನಿಕ್ಲೆಗ್ ಮೇಲ್ ಫೀಮೇಲ್ ಐಬೊಕ್ಕ ಏಜ್ ನೇಮ್ ಪೂರ ಕೇಂಡ ಇನ್ ಸೆಲೆಕ್ಟ್ ಮಾಡ್ತದ ಐಬೊಕ್ಕ ನೆಕ್ಸ್ಟ್ ನಿಕ್ಲೆಗ್ ಸ್ಕಿನ್ ಪ್ರಾಬ್ಲಮ್ ಉಂಡ ಹೇರ್ ಬಾಡಿ ಪ್ರಾಬ್ಲಮ್ ಉಂಡ ಕೇನ್ವಿರ್ ನಿಕ್ಲೆಗ್ ಸ್ಕಿನ್ ಪ್ರಾಬ್ಲಮ್ ಇತ್ತಂಡ ನಿಕ್ಲೆಗ್ ಸ್ಕಿನ್ ಪೋಲ್ ಸೆಲೆಕ್ಟ್ ಮಲ್ಪೊಡು ನಿಕ್ಲೆಗ್ ಡಾಕ್ಟರ್ ಲೈವ್ ಆದ ಮೆಸೇಜ್ ಮಲ್ಪೇರು ನಿಕ್ಲೆಗ್ ಒಂಜಿ ವೇಳೆ ಇಂಗ್ಲಿಷ್ ಬರ್ಪುಜಿಂಡ ನಿಕ್ಲೆ ಕನ್ನಡ ಚಾಟ್ ಮಲ್ಪೊಲಿ ಅಲ್ಪ ನಿಕ್ಲೆ ಮಸ್ತ್ ಕ್ವಶನ್ ಕೇನ್ವೇರು ನಿಕ್ಲ ಸ್ಕಿನ್ ಒವ್ವೇ ರೀತಿದ ಪ್ರಾಬ್ಲಮ್ ಇತ್ತುಂಡಲ ನಿಕ್ಲೆ ಅಲ್ಪ ಪನೊಲಿ ನಿಕ್ಲೆಗ್ ಪಿಗ್ಮೆಂಟೇಶನ್ ಉಂಡ ನಿಕ್ಲೆ ಪಿಂಪಲ್ ಮಾರ್ಕ್ಸ್ ಉಂಡ ತುಂಬಾ ಪ್ರಾಡಕ್ಟ್ ಯೂಸ್ ಮಲ್ತೊಂತಾರೆ ನೆನ್ನ ಪೂರ ಕ್ವಶನ್ ಕೇನ್ವೇರು ನಿಕ್ಲೆ ಆನ್ಸರ್ ಮಲ್ತುಂಡ ಬೊಕ ನಿಕ್ಲೆಗ್ ಓ ಆಂಡಲ ಪ್ರಾಬ್ಲಮ್ ಇತ್ತುಂಡ ನಿಕ್ಲೆ ಅಲ್ಪ ಪನೊಲಿ ಅಲ್ಪ ಕೇರ್ನ ಕ್ವಶನ್ ಪೂರ ಆನ್ಸರ್ ಮಲ್ತದ ಆಯ್ಬೊಕ್ಕ ಇತ್ತೆ ಎಂಕ್ ಸ್ಕಿನ್ ದ ಪ್ರಾಬ್ಲಮ್ ಅತ್ತ ಅಕ್ಲ ಕ್ವಶನ್ ಪೂರ ಕೇಂದ ಆಯ್ಬೊಕ್ಕ ಅಕ್ಲ ಫೋಟೋ ಕೇನ್ವೇರ್ ರಡ್ ಒಂಜಿ ಫ್ರಂಟ್ ಐಬೊಕ್ಕ ಒಂಜಿ ಸೈಡ್ ಇರ್ದು ನಿಕ್ಲೆ ಕ್ಲಿಕ್ ಮಾಡ್ತದ ಸೆಂಡ್ ಮಲ್ತಂಡ ಒಂಜಿ ವೇಳೆ ಫೋಟೋ ಕ್ಲಿಯರ್ ಆದ್ ಬತ್ತಿ ಇಜ್ಜಿಂಡ ನಿಕ್ಲೆ ಕಾಲ್ ಮಲ್ತು ಪಾತೆರುಡು ಅಂಡ ನಿಕ್ಲೆ ಕಾಲ್ ಮಲ್ತುಲ ಪಾತೆರೊಲಿ ನಿಕ್ಲು ಫೋಟೋ ಪೂರ ಕಡಪುರ್ದ ಆಯ್ಬೊಕ್ಕ ನಿಕ್ಲ ಸ್ಕಿನ್ ಸ್ಕ್ಯಾನ್ ಮನ್ಪೇರು ಅಪ್ಪಗ ನಿಕ್ಲೆಗ್ ಮೋನೆಡ್ ಒಲ್ಪ ಕಲೆಂಡು ಡಾರ್ಕ್ ಸ್ಪಾಟ್ಸ್ ಒಲ್ಪ ಪನ್ಪೇರು ಪೂರ ಆಯ್ಬೊಕ್ಕ ನಿಕ್ಲ ಸ್ಕಿನ್ ಸೂಟ್ ಆಪ್ ನಂಚಿನ ಕ್ಯೂರ್ ಸ್ಕಿನ್ ದ ಕಿಟ್ ಸರ್ಟಿಫೈಡ್ ಡಾಕ್ಟರ್ ನಿಕ್ಲೆಗ್ ಆ ಕಿಟ್ ರೆಡಿ ಮಲ್ಪೇರು ನಿಕ್ಲೆ ಅಡ್ರೆಸ್ ಪಾರ್ದು ಆರ್ಡರ್ ಮಲ್ತಂಡ ಎಂಕ್ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಬೆಟರ್ ಇಂದ ಆಪುಂಡು ದಾಯಪಂಡ ನಾವು ಪಿದೈ ಪೋದು ಸ್ಕಿನ್ ದ ಡಾಕ್ಟರ್ ಪಾತೆರುಡಾಂಡ ಅಕ್ಲ ಚಾರ್ಜ್ ಪೂರ ನಮ ಕೊರಡಾಪುಂಡು ಮುಲ್ಪ ನಿಕ್ಲು ಫ್ರೀ ಆದ್ ಡಾಕ್ಟರ್ ಪಾತೆರೊಲಿ ನಿಕ್ಲ್ ನೆಟ್ ಪ್ರಾಡಕ್ಟ್ ದ ಕಾಸ್ ಕೊರಡಾಂಡ್ ಬೊಕ ಪೂರ ಫ್ರೀ ಆಫ್ ಕಾಸ್ಟ್ ಬೊಕ ನಿಕ್ಲೆಗ್ ಇಂದು ಆರಾಮಾದ್ ಮೂಜಿ ತಿಂಗೊಲ್ ಮುಟ ಬರ್ಪುಂಡು ಬೊಕ ನಿಕ್ಲೆಗ್ ನೆಟ್ ದಾಲ ಸೈಡ್ ಎಫೆಕ್ಟ್ ಇಜ್ಜಿ ಬೊಕ ನಿಕ್ಲೆ ಯೂಸ್ ಮನ್ಪೆರೆ ಸ್ಟಾರ್ಟ್ ಮಲ್ತಿ ಬೊಕ ವಾರಗೊರ ನಿಕ್ಲೆನ್ ಫಾಲೋ ಅಪ್ ಮಲ್ತೊಂದಿಪ್ಪೇರು ಯೂಸ್ ಮಲ್ಪೆರೆ ದುಮ್ಮು ನಿಕ್ಲ ಸ್ಕಿನ್ ಎಂಚೆತ್ತನು ಇತ್ತೆ ಎಂಚೊಂಡು ಪಂದ್ ನಿಕ್ಲ್ಡ ಕೇನೊಂದು ಇಪ್ಪೇರು ಅಕ್ಲು ಬೊಕ ನಿಕ್ಲೆ ಯೂಸ್ ಮನ್ಪೆರೆ ಸ್ಟಾರ್ಟ್ ಮಲ್ತಿ ಬೊಕ ದಾದಾಂಡಲ ಪ್ರಾಬ್ಲಮ್ ಆಂಡ ಇರೋರ ನಿಕ್ಲೆ ಕಾಂಟ್ಯಾಕ್ಟ್ ಮಲ್ತದ ಅಕ್ಲ್ಡ ಪ್ರಾಬ್ಲಮ್ಸ್ ಇತ್ತಂಡ ಪನೊಲಿ ನಿಕ್ಲೆಗ್ ಅಕ್ಲು ಸೊಲ್ಯೂಷನ್ ಪನ್ಪೇರು ನಿಕ್ಲೆಗ್ಲ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಬೋರ್ಡ್ ಉಂದಾಂಡ ಎನ್ನ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ದಿಪ್ಪೆ ನಿಕ್ಲೆ ಅಲ್ಪ ಪೋದು ಡೌನ್ಲೋಡ್ ಮಲ್ತುಂಡ ಅಂಚನೆ ಯಾನ್ ಕೊಡ್ತಿನ ಲಿಂಕ್ ಇರ್ದ ನಿಕ್ಲೆ ಡೌನ್ಲೋಡ್ ಮಲ್ತದು ಎನ್ನ ಕೂಪನ್ ಕೋಡ್ ರಂಜಿತಾ 100 ಯೂಸ್ ಮಲ್ತುಂಡ ನಿಕ್ಲೆಗ್ ₹100 ಡಿಸ್ಕೌಂಟ್ ಆಪುಂಡು ನಿಕ್ಲೆಗ್ಲ ಬೋರ್ಡ್ ಅಂಡ ಕ್ಯೂರ್ ಸ್ಕಿನ್ ಆಪ್ ಡೌನ್ಲೋಡ್ ಮಲ್ಪುಲೆ ಐಬೊಕ ನಿಕ್ಲೆಗ್ ಒವ್ವೇ ರೀತಿದ ಪ್ರಾಬ್ಲಮ್ ಇತ್ತುಂಡಲ ಆನ್ಲೈನ್ ಸರ್ಟಿಫೈಡ್ ಡಾಕ್ಟರ್ ಕನ್ಸಲ್ಟ್ ಮಲ್ತದು ನಿಕ್ಲ ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪುಲೆ yenklna petta kanji gauri yenklna munne radde dine ijjand atta onji dine ijjand itte bayde pira ಪಕ್ಕ ಪಕ್ಕ ಮನ್ಪಿ ಬೇಗ ಸರಿ ರೋಗದ ಬಜ್ಜಾಯಿ ಪೂರ ಉಂಗೆರ ಪಾರ್ದ ಇನಿ ದೊಂಬು ಅಂಚ ಕುಂಟು ಪೂರ ಅರ್ಧ ಬಾರ್ದೇರು ಎಂಕ್ಲ ಅಪ್ಪ ತಾರಾಯಿ ಕಲೆ ಒಂದು ಉಳ್ಳೇರು ಈತ ತಾರಾಯಿ ಉಂಡು ಮುಂಗೆ ಐದನ್ ಪೂರ ಅವಳು ಅಂತ ಉಂಡು ಸುಮಾರು ಉಂಡು ತಾರಾಯಿ ₹24 ಅಪ್ಪ ಅಲ್ಪಂಜನ ಪಂಡೆ ರ್ಯಾಂಕ್
ಮುಲ್ಪಂತೆ ತಾರ ಇಂಡು ಮುಲ್ಪಂತೆ ಉಂಟು ಇದೀಕ ಉಂಟು ದಕ್ಕೊಂದು ಅವು ಉಲಾಯಿ ಯಾರ್ದನ ಅವು ಕಪ್ಪ ತಿಂದಾನೆ ನೀರು ಮೈ ಡ್ಯಾಡ್ ಈಸ್ ಹಾರ್ಡ್ ವರ್ಕರ್ ಎಂಚ ಕಲೆ ಪುಂಡಿ ತೂಲೆ ಬೊಕ್ಕ ಎಂಕ್ಲೆಗ ತಾರಾಯಿ ಕಲೆಯರ ಜನ ಬೋಡಿತ್ತನು ನಿಕ್ಲ ಕಲೆಯರ ಎತ್ತನ ಪಲ್ಲೆ ಎಂಕ್ಲ ಅಪ್ಪಾಗ ಓ ಕಲೆಯರ ತಾರಾಯಿ ಅಂಚ ಕಲೆ ಪುನಕ್ಲಿ ಎತ್ತು ಜನ ಉಳ್ಳೇರು ನಿಕ್ಲಿ ಪಾತೇರೋಡು ಅವು ಇಂಚ ಬಾಕಿದೆ ಕಾಂಡ ಏತ್ಲ ಪಾತೇರು ಎಂಕ್ ನೆರ್ರೆ ಪುರ ಏತ್ಲ ನೆರ್ತೇರು ಇಂಚ ಪಾತೇರು ನಾನು ಹೆಚ್ಚು ವೀಡಿಯೋ ಮನ್ಪೆ ಅಂತ ರೈತರಿಗೆ ಬಂಗ ಆತಂಡು ತಾರಾಯಿಗೆ ಕಮ್ಮಿ ಆತಂಡು ಬಜ್ಜೆಗೆ ಜಾಸ್ತಿ ಆತಂಡು ಮುಂಚಿಗೆ ಐನೂದು ಆತಂಡು ಒಂಜಿ ಎಂಕಲ ಕಲೆಯರ ಬರ್ಪುಣ್ ಬಾಯ್ಡು ಮಾತ್ರ ಅನ್ನ ಯಾನ್ ಕಲೆಯರ ಸುರುಮಂತಂಡ ಏತು ದಿನಕ್ಕೊಂಜಿ ಐವಗಲೇವೆ 5 ರೂಪಾಯಿದ ಒಂಜಿ ತಾರಾಯಿಗೆ 1 ರೂಪಾಯಿ ಕಲೆನಿಕ್ ಅಂದಪ್ಪ ಒಂಜಿ ಕಾಲು ಒಂಜಾರೆ ಕಾಲು ಇಜ್ಜಿತ್ತೆ 5 ಪೈಸೆಲ್ಲ ಇಜ್ಜಿ ಎಂಚ ಕೊರ್ಪೊನಿ ಬೇರೆ ಓಡಿ ಪೋಯಿರು ಮಾರೆ ಬೇಲೆದಾರು ನನ್ನ ವೈದ್ಯರು ಒರ್ಂಬರ ಬಿನ್ನೆರಾಟದೇರು ಈತ ತಾರಾಯಿನಿ ಕಲೆದಾವಡು ಈತತ್ತು ಹೆಚ್ಚು ದುಂಬೂರು ಬತ್ತೇರ ನಾಯಿಗೊರೆಪ್ಪ ಎನ್ನ ದೋಷ ಮಾಯ್ತು ದಾಂಡ್ ಕಲೆಯರ ಎತ್ತಂಡ ಎಂಕ್ಲನ ಅಪ್ಪಡ ಪನಿ ಕಲೆಯರ ಬರ್ಪೇರು ಕಾಂಟ್ಯಾಕ್ಟ್ ನಂಬರ್ 90900000 ಓಲಾಂಡಲ ಕಲೆಯರ ಎತ್ತಂಡ ಮೂಲ್ಪ ಅಂತಿನಾಗ್ಲಿ ವೈದ್ಯರ ಎಂಕ್ಲ ನಾಯಿನ ಕೇನೊಂದಿಪ್ಪಾರತ ಉಲ್ಲ ಮೂಲು ಈತ ಒನಸ್ ಪಾಡ್ದು ಕೂಡು ಪಾಡುಡು ಉಳ್ಳೊಂಜೇರನ ನಾಯಿ ಬತ್ತನು ಒನಸ್ ಕನಪ್ಪವಾ ಕಾಲು ಹಾಯ್ ಹಾಯ್ ನಿಕ್ಲ ಕನಪೆ ಉಂಟು ಪೋ ಬಲ ಪೋ ಗುಡುದಲ್ಲ ಪೋ ಪೋ ಕೊಜ ಪಾಡ್ದು ಗಂಜಿ ಪಾಡ್ನಿ ಈಜಿನ ತಿನ್ ಪೂಜ ಪೋ ಪೋ ಉಲ್ಲ ಎಲ್ಲ ಆಯ್പോಯಿನಿ ఆయన ಕಾರ್ ಸರಿಜ್ಜಿ ಇಂದು ಏರ್ನ ಇಂದೆಂಗೆ ಕಮೆಂಟ್ ಮನ್ಪ್ಲೆ ಬಿಳಿ ಬಣ್ಣ ಒಂಜೋರ್ ಸಾವಂದು 4 ದಿನ ಅನ್ಬಾತದು ಪೋಪುಜಿ ಹಲೋ ಒಲ್ತಾಯಿ ಒಲ್ಪಾಡು ಬರ್ತೀನಿ ಪೋ ಪೋ ನೀನೆಲ್ಲಾಗ ಪೋ ನೇರಲ್ಲ ಕೂಗುರು ಆಯ್ಕೆ ನಾನೇ ತೂದೆ ಪೋಡಿಗೆ ಆಯ್ತು ತಾರಾಯಿ ಪೂರ ಕಳೆದ ಆತಂಡೆ ಎಂಕ್ಲನ ಹೌದಾ ಹಂಚ್ತೀನಿ ಪಕ್ಕ ಪಕ್ಕ ಜಿಂಜಾಲೆ
ಈತಾಂಡ್ ನಾನು ಅಂತೆ ಉಂಟು ಗಾಯ್ಸ್ ಯಾನ್ ಮೂಲ್ ಮೀನ್ ಕಜಿಪ್ ಮಂತೊಂದುಲ್ಲೆ ಕೆಲವೆರೆಂಡಕ್ಕೆ ಏಂದಿತ್ತಾರೆ ನಿಕ್ಲು ಮೀನು ಕಜಿಪ್ ಮಲ್ಪುನಾಗ ಸಾಸಿವೆ ಪಾಡ್ವಾರ ಅಂದ್ ಕೆಲವೇರು ಪಾಡ್ವೇರು ಕೆಲವೇರು ಪಾಡ್ಜೇರು ಅಂಚೆನೆ ಎಂಕ್ಲು ಪಾಡ್ವ ಮೀನು ಸೋಕು ಕ್ಲೀನ್ ಮಂತದ ಒಂಜಿ ಮೀನನ್ನು ರಡ್ ಪೀಸ್ ಮಲ್ದ ಸಾರ್ ಕೊತ್ತೊಂದು ಬತ್ತನ್ ನನ್ನ ಮೀನ್ ಪಾಡ್ನಿ ಮೂಲು ಫಿಶ್ ಫ್ರೈಗೆ ನೇಪಲ SRR ದಾಕ್ಲ ಫಿಶ್ ಫ್ರೈ ಮಸಾಲಾನಿ ಯೂಸ್ ಮನ್ಪುನು ನಿಕ್ಲ ಫೇವ್ರೆಟ್ ಪುಂಡಿ ಬೊಕ್ಕ ಮೀನ್ ಸಾರ್